ಮಾತಾ ತುಳು ಬಾಂಧವರೆಗು ಎನ ಮೋಕೆದಿಂಜಿ ಸೊಲ್ಮೆಲು ಯಾನಿಗಲ್ನ ಮೋಕೆದ ಧನ್ಯಡಿ ಶೆಟ್ಟಿ ಮುದರಂಗಡಿ ಇನಿತ್ತ ವಿಷಯ ದಾದ ಪಂಡ ಹೊಸ ವರ್ಷ ತುಳುವೆರೆಗು ಗೊತ್ತುಂಡು ನಮ್ಮ ಹೊಸ ವರ್ಷ ಯುಗಾದಿ ಪಂದ್ ಅವು ನಿಜಾಲ ನಮ್ಮ ಹೊಸ ವರ್ಷ ಯುಗಾದಿಯೇ ಆಂಡಲ ನಮ ಈ ದಿನಕ್ ಪಂಡ ಜನವರಿ 1 2023 ಹೊಸ ವರ್ಷ ಪನ್ಪ ದಾಯಗ್ ಪಂಡ ಕ್ಯಾಲೆಂಡರ್ ಲೆಕ್ಕ ತುಂಡ ಪೋಯಿ ವರ್ಷ ಪಂಡ 2022 ಡಿಸೆಂಬರ್ 31 ಎಂಡಾಪುಂಡು. ನೆಕ್ಸ್ಟ್ ಡೇ ಹೊಸ ತಿಂಗಳು ಹೊಸ ಇಸವಿ ಹೊಸ ದಿನದ ಲೆಕ್ಕ ನಮ್ಮ 2023 ಆಚರಣೆ ಮನ್ಪುವ. 2022 ಆತಿನ ಕೆಟ್ಟ ಯೋಚನೆನು ಬುರ್ದು ಹೊಸ ದಿನನು ಶುರು ಮನ್ಪುವ. ಅವೆತ್ತ ಒಟ್ಟುಗು ಒಂಜಿ ಹೊಸ ಯೋಜನೆ ಹೊಸ ಕೆಲಸನು ಮನ್ಪರೆಗು ಎನ್ನುವ. ಈ ವರ್ಷಡು ಆಂಡಲ ದಾದಾಂಡಲ ಮನ್ಪೊಡು ಪನ್ಪಿನ ಒಂಜಿ ಚಲಕನಪ. ಸೊ ಯುಗಾದಿ ಇಂದುಲೆಗು ಹೊಸ ವರ್ಷದೊಟ್ಟುಗು ಖುಷಿ ಸಂತೋಷ ಕೊರ್ಪುಂಡು. ಜನವರಿ 1 ನಮಕ್ ಹೊಸ ಯೋಜನೆ ಕೊರ್ಪುಂಡು. ಸೊ ಮಾತಾಯನ್ನ ತುಳು ಬಾಂಧವರೆಗು ಈ ವರ್ಷ ನಮಕ್ಲ ಒಂಜಿ ಹೊಸ ಯೋಜನೆ ಹೊಸ ದಿನ ಆರೋಗ್ಯ ಶಾಂತಿ ನೆಮ್ಮದಿ ಸುಖ ಮಾತಾ ಕೊರಡು. ನಮ್ಮ ಎನ್ನ ದಿನ ಕೆಲಸ ಮಾತಾ ಈ ವರ್ಷಡೇ ಆವಡು. ಮಾತಾ ತುಳು ಜನಕ್ಲೆಗ್ ವಿಶ್ ಯು ಹ್ಯಾಪಿ ನ್ಯೂ ಇಯರ್. ಇನಿತ ಎಲ್ಲಿಯ ವಿಡಿಯೋ ನಿಗಲೆಗ್ ಮಾತಾ ಮಸ್ತ್ ಇಷ್ಟಾವು ಎನ್ನುವೆ. ಪ್ಲೀಸ್ ಐಕೋಸ್ಕರ ಎನ್ನ ಗತ್ತುದನಾಡು ಯೂಟ್ಯೂಬ್ ಚಾನಲನ್ನು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚೆನೆ ಲೈಕ್ ಕೊರ್ಲೆ. ಅಂಚೆನೆ ನಿಗಲ್ನ ಮಾತಾ ಫ್ರೆಂಡ್ಸ್ಗೂ ಶೇರ್ ಮನ್ಪುಲೆ. ಥ್ಯಾಂಕ್ ಯು. ಜೈ ತುಳುನಾಡು.